ನಮಸ್ತೆ ಮಾತೆರೆಗ್ಲಾ ಎಂಕುಲು ಪರ್ಪಲಗಿರಿಗೆ ಪೋವೊಂದುಲ್ಲ ಈ ಪರ್ಪಲಗಿರಿತ ಮಹಿಮೆದ ಬಗ್ಗೆ ತೆರ್ಪ ಒಂದುಲ್ಲೆರ್ ಎಂಕಲ್ನ ರಮೇಶ್ ಕಲ್ಲೊಟ್ಟೆ ಮೇರು ತೂಲೆ ಈ ವಿಡಿಯೋ ಹತ್ತೂರು ಪರ್ಪಲಗಿರಿ ಇನಿ ಕಲ್ಕುಡ ಕಲ್ಲೊಟ್ಟಿ ತೂಕತ್ತೆರಿ ನೇಮೋತ್ಸವ ಇನಿ ಬಯ್ಯದ ಪೊರ್ತುಡು ನಡಪರಂಡು ಮುಲ್ಪ ಇತ್ತೆ ಪುಲ್ಯಕಾಂಡ ಇತ್ತೆ ಒಂಜಿ ಶಿಲೆನ್ ಆ ಜಲಶಿಲೆನ್ ಕಲ್ಕುಡ ತೂಕತ್ತೆರಿ ಕಲ್ಲುಟ್ಟಿ ಆ ಜಲಶಿಲೆನ್ ಮುಲ್ಪ ತಿರ್ತ್ ಮುದಲಿಡ್ದು ಬೆಟ್ಟ ಮುಟ್ಟ ಸುಮಾರು ಒಂಜಿ ಸಾವಿರ ಜನ ಕಾರ್ಯಕರ್ತರು ಶುಭ್ರ ವಸ್ತು ಬರ್ತದೇವೇನೆ ಮೆರವಣಿಗೆ ಮುಖಾಂತರ ಇಡೀ ಕಣಪಂಚ ವ್ಯವಸ್ಥೆ ಎತ್ತಿ ಹಾಕೊಂಡು ಅಲ್ಸರ್ ಬೊಕ್ಕ ಮಹಾ ಮೃತ್ಯುಂಜಯ ಹೋಮ ಅಂಚನೆ ಅಷ್ಟೋತ್ತರ ಶತನಾರಿಕೆಗಳ ಗಣಯಾಗ ಈ ಕ್ಷೇತ್ರ ನಡಪರಂಡು ಮಧ್ಯಾಹ್ನ ಅನ್ನ ಸಂದರ್ಪಣೆ ಅಂಚೆ ನೀನು ಬಯ್ಯಾಗ 7 ಗಂಟೆಗೆ ಕೂಡ ಮಹಾ ಅನ್ನ ಸಂದರ್ಪಣೆ ನಡಪರಂಡು ಈ ಕ್ಷೇತ್ರಗಳು ಆಯ್ತ ಮಧ್ಯೋಡು ಒಂಜಿ ನಮ್ಮ ಆನಂದ್ ಗುರೂಜಿ ಮಾತ್ರ ಗೊತ್ತುಂಡು ಆನಂದ್ ಗುರೂಜಿ ಪರಿಚಯ ಉಂಡು ಅರ್ನೊಂಜಿ 1 ಗಂಟೆದ ಅರ್ನೊಂಜಿ ಕಾರ್ಯಕ್ರಮ ಆಶೀರ್ವಚನ ಕಾರ್ಯಕ್ರಮ ಉಂಟು ಅದ್ರ ಬೊಕ್ಕ 1 ಗಂಟೆ ಸರಿಯಾದ ಕಲ್ಕುಡ ತೂಕತ್ತೇರಿ ಕಲ್ಲುಟ್ಟಿ ನೇಮೋತ್ಸವ ಪ್ರಾರಂಭ ಆಗ್ತದೆ ವಿಶೇಷವಾದ ಪನ್ನಾಗ ಕರಿನಾಯಿ ನವೆಂಬರ್ 26, 27, 27 ಮಗು ಮುಲ್ಪ ಭಾರಿ ಮಲ್ಲ ಮಟ್ಟದ ಒಂಜಿ ಅಷ್ಟಮಂಗಳ ಕಾರ್ಯಕ್ರಮ ಆಗ್ತದೆ ಒಂದು ಎಂಕುಲ ನಿರೀಕ್ಷೆ ಮಲ್ದಜ ಎಂಕುಲ ರಣಮುಜಿಂದ ಕಾರ್ಯಕ್ರಮ ಒಂಜಿ 500,000 ಜನ ನಿರೀಕ್ಷೆ ಪತ್ತಿಪ್ಪು ಬರುವೇರು ಪನ್ಪಿನ ದೇಪನ ಒಂದು ಭಾರಿ ಮಲ್ಲ ಕ್ಷೇತ್ರ ಬಂದು ನಿರೀಕ್ಷೆ ಮಲ್ತಿತ್ತ ಅಲ್ಪ ಟೋಟಲಿ 3 ದಿನ 25,000 ಜನ ಭಕ್ತರು ಈ ಕ್ಷೇತ್ರ ಬತ್ತು ಬರ್ತೀರ ಅದಾಗ ಈತ ಅಭಿವೃದ್ಧಿ ಆತಿಜಿ ಒಂದು ಈತ ಸಮತಟ್ಟನೆಲ್ಲ ಆತಿಜಿ ಆಗ ಈ ವಿಚಾರ ಗೊತ್ತಾಂಡು ನಮಗೆ ಈ ಪರ್ಪಲೇಡ್ ಈ ಹತ್ತೂರು ಕಲ್ಕುಡನ ಒಂದು ಶಕ್ತಿ ಕಾರಣಿಕ ಅಲ್ಪ ತೋಜಿ ಬರೋದುಂಡು ಬಂದು ಐಕ ಕಲ್ಕುಡನೇ ಎಂಕಲೆ ಪ್ರೇರಣೆ ಕೊರಿ ಎಂದು ಗೊತ್ತುಜಿ ಆ ಜಾಗರಣ ವೇದಿಕೆ ಮಾತ ಜವನೇರು ಸೇರೊಂದು ಐಕೊಂಜಿ ಕಾಯಕಲ್ಪ ಆವುಡು ಬಂದ ಉದ್ದೇಶಡು ಮುಲ್ಪ ಈ ಬೆಟ್ಟಡ್ ಈ ಪರ್ಪಲಗಿರಿತ ಈ ಕೊಡಿ ನೆತ್ತಿಡು ಸುಮಾರು ಒಂಜಿ 4 ಎಕರೆ ಜಾಗ ಉಂಡು ಮುಲ್ಪ ಆ ಒಂಜಿ ನಮ್ಮ ವಿನೋದ ಕಮ್ಮತ್ ಬಂದಾರು ಗೆತೊಂದಿತ್ತೇವೆ ಎರಡನೇ ಒಂಜಿ ಗೆತೊಂದಿನ ವ್ಯವಸ್ಥೆನ ಕಲ್ಕುಡ ದೇವರು ಪ್ರಧಾನ ನಮಕ್ ಒದಗಿಸ ಕೊಡ್ತೇವೆ ಅಲ್ತರ ಬೊಕ್ಕ ನಮ್ಮನ ಹೋರಾಟ ಒಂಜಿ ಧಾರ್ಮಿಕ ನೆಕ್ ಬತ್ತನೆ ಪೂರ ಒಂಜಿ ರೀತಿಯ ಅನ್ಯ ಧರ್ಮೋಡು ಸಂಘರ್ಷ ಆವಂದೆ ಎಡ್ಡ ರೀತಿ ನಮ್ಮನ ವಿಶೇಷವಾದ ನಮ್ಮ ಧರ್ಮನ ಹೊರ್ಪೋಡು ನಮ್ಮ ಸಂಸ್ಕಾರನ ಹೊರ್ಪೋಡು ಬಂದ ರೀತಿ ಸ್ವಲ್ಪ ಕಲ್ಕುಡ ಕಲ್ಲುಟ್ಟಿ ತೂಕತ್ತೀರಿನ ಅಂಚನೆ ಪರಿವಾರ ದೇವರು ಉಂಡ್ಲೇರು ಪಂಜೂರ್ಲಿ ರಕ್ತೇಶ್ವರಿ ಬೊಕ್ಕ ಶಿವನ ಸಾನ್ನಿಧ್ಯ ಉಂಡು ಬಂದು ಹೋಜ್ಬೇಕು ಐಕ್ಯ ನೆಲೆಕೋರ್ಡು ಬಂದು ಉದ್ದೇಶ ಇಡೀ ಹಿಂದೂ ಜಾಗರಣ ವೇದಿಕೆ ಉಡುಪಿ ಜಿಲ್ಲೆ ಸೇರೊಂದು ಮುಲ್ಪದ ಸ್ಥಳೀಯ ಭಕ್ತರನ್ನ ಸ್ಥಳೀಯ ಜನಪ್ರತಿನಿಧಿಗಳು ಮಾತೇರನಲ್ಲ ಒಡ ಒಗ್ಗೂಡು ಇಟ್ಟು ಮೂಯೊಂಜಿ ಕಾರ್ಯಕ್ರಮ ಆಯೋಜನೆ ಮಾಡ್ತಂದಿಲ್ಲ ಅಂಚೆ ದುಮ್ಮದಿನೊಟ್ಟು ವಿಶೇಷವಾದ ಇನ್ನಿತ ಕೋಲ ಒಂದೊಂಜಿ ಅಷ್ಟಮಂಗಳ ತೋಜಿ ಬೈದಲಕ್ಕ ಆ ಒಂದೊಂದು ಬೇತೆ ಬೇತೆ ಪ್ರಾಯಶ್ಚಿತ್ತ ಕಾರ್ಯಕ್ರಮ ರಾಯ ದುಮ್ಮದಿನೊಟ್ಟು ಮೂಲ ಭವ್ಯವಾಯಿನ ಶಿವದೇಗುಲ ಅಂಚನೆ ಕಲ್ಕುಡಗ ದೇವಸ್ಥಾನ ನಿರ್ಮಾಣ ಅವರಳು ಸುಮಾರು ಒಂಜಿ 25-30 ಕೋಟಿದ ಬಜೆಟ್ನ ಪಾಡ್ತೀನಿ ಐಕೆ ಇಡೀ ನಮ್ಮ ಸಮಸ್ತ ಹಿಂದೂ ಬಾಂಧವ್ಯರೆಲ್ಲ ದುಮ್ಮದಿನೊಟ್ಟು ನಮಕ್ ಇಡೀಗೊಂಜಿ ಆಯ್ನಾತಗಳ ತನುಮನ ದನ ರೀತಿಯ ಸಹಕಾರ ಕೋರಡು ಕೋಡೆ ಮುರಣಿ ತುಯಿನಂಚಿದ ಹೊರಕಾಣಿಕೆ ದೇಪ ನಮ್ಮ ಸಂಘಟನೆ ಉಡುಪಿ ಜಿಲ್ಲೆದ ಸಂಘಟನೆ ಮಾತ್ರ ನಮ್ಮ ವಿಚಾರಣೆ ಪ್ರಸ್ತಾಪ ಅಲ್ಲ ಸಾರ್ವಜನಿಕವಾಗಿ ಗುರ್ತುಜ ಹಣ ನಾ ಭೂತೋ ನಾವು ಭವಿಷ್ಯದ ಪನ್ಪಿಲಕ್ಕೆ ಎಂಕಲಿಗೆ ಆಶ್ಚರ್ಯ ಆಪಿರ ರೀತಿ 4 ಪಟ್ಟು ಎಂಕು ನಿರೀಕ್ಷೆ ಮಲ್ದಿನ 4 ಪಟ್ಟು ಹೊರಕಾಣಿಕೆ ಹೋಯ್ತೀನಿ ಈ ಕ್ಷೇತ್ರವು ಈ ಕ್ಷೇತ್ರದ ಪವರ್ ಅಲ್ಪನೆ ಗೊತ್ತಾಗ್ಬೋದು ನಾವು ದುಮ್ಮದಿನೊಟ್ಟು ಇತ್ತನೆ ಮಸ್ತ್ ಜನ ಮುಲ್ಪ ಶನಿವೇಶ್ವರ ಭಜನಾ ಒಂದುಂಟು ಬಯದ ದಿನೊಟ್ಟು ಅಷ್ಟಮಗಳು ಬೊಕ್ಕ ಆಗಲಂಗಲ ಭಕ್ತರನ್ನ ಬೇಡಿಕೆನ ಈಡೇರಿಸ ಒಂದುಲ್ಲೇರು ಈನಾಡು ಸತ್ತಾನ ಭಕ್ತಿ ಮುಲ್ಪ ಕಾಣಿಕೆ ಪಾಡೊಂದುಲ್ಲೇರು ತುಂಬದಿನೊಟ್ಲು ಮುಲ್ಪ ಭವ್ಯವಾಯಿನ ಒಂಜಿ ನಮ್ಮ ಎಣ್ಣಿ ಲೆಕ್ಕನೆ ಒಂಜಿ ದೇವಸ್ಥಾನ ಆಪುನ ಇಟ್ಟು ದಾಲ ಸಂಶಯ ಇಜ್ಜಿ ಭಗವದ್ ಭಕ್ತರು ಈ ಒಂಜಿ ಪುಣ್ಯ ಕಾರ್ಯ ಪಾಲ್ಪಡೆಯೋಡು ಬಂದು ಈ ಸಂದರ್ಭ ವಿನಂತಿ ಮಾಡ್ತಾರೆ ವಿಶೇಷವಾದ ಹಿನ್ನೆಲೆ ಪನ್ನಾಗ ಕಲ್ಕುಡ ವರ್ತೆ ಕಲ್ಕುಡ ಪನ್ಪಿ ನಮ್ಮ ಒಂಜಿ ಜಗಜಾಯಿರತ್ತಿನ ವಿಚಾರ ದೇಪನ ಮಾತಾ ಹಿಂದೂ ಇಲ್ಲಾಡ್ಲ ಒಂಜಿ ದೈವಲ್ ಪಂದಿಪ್ಪು ಅಲ್ಪ ಒಂಜಿ ವರ್ತೆ ಕಲ್ಕುಡೆ ಮಾತಾ ಇರ್ತೀನಿ ಅಂಚಿದ ವಿಚಾರ ದೈವದ ಕಲ್ಕುಡನ ಮೂಲ ನಮಕ್ ಮೂಡುಬೆದರ ಮಾರ್ನಾಡು ಬಂತೇಳಿ ಅಂಚನೆ ಆಯ್ತ ಕಾಯ ಬುಡ್ದು ಅಗುಲ್ ಮಾಯ ಸೇರ್ತಿನ ವೇಣೂರು ಮಹಾಲಿಂಗೇಶ್ವರದ ಕೈತಾಳದ ಬಂದ್ಬೇರು ಕಾರ್ಕಳದ ಭೈರವರಸನ ಕಾಲೋಡು ಐಟ ವಿಶೇಷ ಮಾತೆಲ್ಲ ಗೊತ್ತಿದ್ದ ವಿಚಾರ ಭೈರವರಸನ ಕಾಲೋಡು ಮುಲ್ಪ ಕಾರ್ಕಳ ಒಂಜಿ ಆತು ಪ್ರತಾಪ ಅಂತ ಜಪ್ಪ ನಂಚಿದ್ನ ಒಂಜಿ ಗೊಮ್ಮಟನ್ನು ಕೆತ್ತನಾಗ ಒಂಜಿ ಆತು ನ್ಯೂನತೆಲ್ ಬತ್ತಿನಗೋಸ್ಕರ ಅರಸು ಎಂಚಿನ ನಮ್ಮ ಕೈಯ ಕಾರ್ಯಕರ್ತನೆಗೋಸ್ಕರ ಅಗುಲೊಂಜಿ ಬಗೆ ಸಂದಾಯ ಮಲ್ತಿನ ನಮ್ಮ ವಿಚಾರ ಕೇಂದ್ರ ಐತ ಬಗ್ಗೆ ಜಾಸ್ತಿ ನಮ್ಮ ಉಲ್ಲೇಖ ಮಲ್ಪುರ ಒಪ್ಪುಜು ಗೊತ್ತು ನಮಕ್ ಮಲ್ತಿನ ಸರಿಯಾಪುಜು ಒಂಜಿ ತಗೆ ತಂಗಡೆ ಅಗುಲು ಹೊರತೆ ಕಲ್ಕುಡೆ ಅಗುಲು ಎಂಚಿನ ಈ ಒಂಜಿ ಪ್ರದೇಶನ್ ಒಂಜಾತ್ ಶಾಪ ಕೊಡ್ದು ಬೋತಿರ್ ಬಂಪಿನ ನಮಗೆ ಗೊತ್ತುಂಡು ಪ್ರತಿಯೊಂದು ಐಕ್ ಪೂರಕವಾದ ಇಂಚಪ್ಪದಿನೊಟ್ಟು ಈ ಒಂಜಿ ಆತ್ ವರ್ಷ ತೊಂದರೆಗಳು ಪೂರ ಕೆಲವು ನಮ್ಮ ಸ್ಥಳೀಯರು ಬೈದಿನ ಬಂಪಿನ ನಮ್ಮ ಕೇಂದ್ರ ಒಂದು ಮಾತೆಲ್ಲ ಗೊತ್ತುಂಡು ಮುಲ್ಪ ತಿರ್ತಿಳ್ಳ ನಮ್ಮ ಒಂಜಿ ಬಾರಿ ಮಲ್ಲ ಶಾಂತಿ ಮಾರಿ ಪುರ ಹಾಕೊಂಡು ಅಲ್ಪ ಯಾಪಲ ಆಪನ ಹಿಂದುಳು ಸುಮಾರು 80% ಹಿಂದುಳು ಬರೋದಿತ್ತೇವೆ ಐಕು ಹಿಂದುಳು ಪನ್ನ ಅಗುಲೆ ಕಾಣಿಕೆ ಮಾಡೋದಿತ್ತೇವೆ ನಿಜವಾದ ಅಲ್ಪ ಒಂಜಿ ಪಣ್ಣ ಒಂಜಿ ಅಲ್ಪ ಕಲ್ಕುಡೆನ ಈಶ್ವರನ ಶಕ್ತಿ ಉಂಡು ಬಂದು ನಮ್ಮ ಪಣೋದಿತ್ತ ಐಕೊಂಜಿ ಕಾಯಕಲ್ಪ ಬಿಡ್ತಲ್ಲ ಅತ್ತೆ ಐಕೊಂಜಿ ಗಟ್ಟಿಯ ಓಡು ನಮ್ಮ ಹಿಂದೂ ಧರ್ಮನ ಒರ್ಪೂಡ ಸಂಸ್ಕಾರನ ಗಟ್ಟಿ ಮಲ್ಪಡ ಉದ್ದೇಶೋಡು ಒಂದು ನಮಕ್ ಒಟ್ಟಾತಿನ ಬುಂಡ ಮುಲ್ಪ ಕಾರ್ಣಿಕ ಕಲ್ಕುಡೆ ಕಲ್ಲುಟ್ಟಿ ಒಂಜಿ ಅಗಲ್ನ
ಏನೇನು ಹೇಳ್ತಾ ಶಕ್ತಿನ ಪವಾಡನ್ನು ಧ್ವಜಪಾತಿನ ಜಾಗ ಅಂತ ಪನೋಲಿ ಈ ಕ್ಷೇತ್ರ ಮಸ್ತ್ ಖುಷಿ ಅಂಡ್ ತನ್ವಿ ತುಳುನಾಡ ಪೊರ್ಲು ಪನ್ಪಿನ ಯೂಟ್ಯೂಬ್ ಚಾನಲ್ ನಿಗಲು ಆರಂಭ ಮಾಡಿದಾರೆ ನಿಗಲೆ ಖಂಡಿತವಾದ ಈ ಕ್ಷೇತ್ರ ಒಂಜಿ ಆತ ರಡ್ಡನ ಅನಿಸಿಕೆ ಪಂಡ್ರೆ ಅವಕಾಶ ಮಲ್ದು ಕೊಡ್ತಾರೆ ನಿಗಲ ಚಾನಲ್ ನಿಗಲು ಇನ್ನೇನು ಹೇಳಿಲ್ಲ 10 ಪಟ್ಟು ಎಡ್ಡ ರೀತಿ ಬುಲೆವಾಡ್ ಪಂಪಿನ ಆಶೆನ ವ್ಯಕ್ತಪಡಿಸೋದು ಏನಪ್ಪದ ರಮೇಶ್ ಕಲ್ಲೊಟ್ಟೆ.